ಬೇಗ ಅವನಿದ್ದೇನೆ. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬುಕ್ಕ ಮಾತೇನು ಚಲರೋ ಹುಷಾರುಳ್ಳಾರ? ಯಾನಂತೂ ಹುಷಾರುಳ್ಳೆ. ಅಂಚೆ ಇಂಥ ಕಾಲೇಜ್ ಪಾರೆ ಪಿದಾಡೊಂದಿಲ್ಲೆ ಕಾಂಡೆ ಬೇಗ ಲಕ್ಕದ ಬೇಲೆ ಪೂರ ಅಂಡೆ ಇನ್ನೊಂಚೂರು ಬರ್ಸ ಬಿಡ್ತುನು. ಒಂಚೇನೆ ರಾತ್ರಿ ಬರ್ಸ ಬರ್ಪುಚಿತ್ತೆ ಕಾಂಡೆ ಬುಕ್ಕ ಕಾಂಡೆ ಪಂಡ ನಮ್ಮ ಕಾಲೇಜ್ ಪೋನಾಗ ಪಯ್ಯ ಪಂಡ ಬುಡ್ನಾಗ ಇಂದು ಆ್ಯಂಡ್ ದಿನೋ ಡೈಲಿ ಇಂಚೆನೆ ಕೋಡೆಲ್ಲ ಇಂಚೆ ಬಾ ಇಂಚು ಬರ್ಸ ಪಂಡ ಚಂಡಿ ಅದು పోతే ಕೊಡೆ ಇತ್ತದಲ್ಲ ಪ್ರೇಜರ್ ಪಡ ಗಾಳಿ ಹಾಕೊಂತು ನಪ್ಪಗ ಗಾಳಿ ಬಣ್ಣಾಗ ಬರ್ಸದ ಇಂಚೆ ಬರ್ಬೇಕು ನಮ್ಮ ಚಂಡಿ ಅಪ್ಪ ಅಂಚೆಡಿತೆ ಕಡೆ ಕಾಂಡೆ ಫುಲ್ಲು ಇಂಚಿನ ಬರ್ಸಿಜ್ಜಾಡೆ ಅದ್ರ ಬಗ್ಗೆ ಅರ್ಧದ ಕುಂಟಾರ್ದ ಚೂರು ಇಂಚು ಬಣ್ಣಗ ಜೋರು ಬರ್ತೇನೆ ಇತ್ತೊಂದು ಚೂರು ಉಂಟು ಇತ್ತು ಪಿದಣ್ಣಗ ಶುರು ಆಪು ತೂವೇ ಬಂಗ ಆಪುಡಿ ಕಾಲೇಜ್ ಪುರ ಪೋಣ ಬರ್ಸ ಬರಲ್ಲ ನರಕ್ಕ ಕುಳ್ಳು ಪುರ ಕಾಲೇಜ್ ಬುಡ್ನಾಗ ನಮ್ಮ ಅಲ್ಲೇಜಿ ಇಲ್ಲಾಗೆ ಬರ್ಪ ಅಂಚ ತುಲೆ ಅಂಡ ಈ ವರ್ಷ ತುಯಿನಪ್ಕರ ಬರ್ಸ ಚೂರು ಕಮ್ಮಿ ಉಂಡು ಈಜಿನ ಪೋಯಿ ವರ್ಷ ಮೇ ತಿಂಗಳೇ ಸ್ಟಾರ್ಟ್ ಆದ್ರು ಬರ್ಸ ಅವಳೆ ಎಂಚು ಬರ್ಸ ಪಂಡ ಫಸ್ಟ್ ಡೇ ಶಾಲೆಗೆ ರಜೆ ತಿಕ್ಕೊಂತಿಡು. ಈ ವರ್ಷ ಅಂಚದಾಲಿಜ್ಜಿ ಪಂಡ ಈ ಸೈಡ್ ನಮ್ಮಲ್ಪ ಇಜ್ಜಿ ಬುಕ್ಕ ಬಾಕಿ ಸೈಡ್ ಗೊತ್ತಿಜ್ಜಿ ಆಣ ಕೆಲವು ಸೈಡ್ ನ್ಯೂಸ್ ಪೂರ ಮಸ್ತ್ ಬರ್ಸ ಬಾತ್ ಅಂಚಾಣ ಇಂಚಾಣ ದಿತ್ತಿಡು ಅಂಚ ಬುಕ್ಕ ಗೊತ್ತಿಜ್ಜಿ ನಮ್ಮಲ್ಪ ಅಪ್ಪ ಸ್ಟಾರ್ಟ್ ಆಪುಂಡು ಅಂಚ ಚಿತ್ತೆ ನೆನಪಿದಾಡ್ನಿ ಟಿಫಿನ್ ಪೂರ ರೆಡಿ ಮಂತಾಂಡು ಜನ ಮಾತಾ ಅದು ಇತ್ತೆ ಇನ್ನಂತೂ ಕಲರ್ ಡ್ರೆಸ್ ಮಾಡಿ ಭಾರಿ ಖುಷಿ ಆಪ ಕಾಲೇಜ್ ಪಂಡಾಗ ದಯಪಂಡ ಯೂನಿಫಾರ್ಮ್ ಅಂತೂ ವೈಟ್ ಅವು ಇಡೀ ನಾನು ಅವು ಒಂಜಿ ಎಂಕ 2 ವರ್ಷನಾಗ ಬೇತೇನೆ ಕಲರ್ ಅದಿಪ್ಪು ಪಂಡ ಅವು ಈ ಬರ್ಸಗಂತ ಪಂಡ್ಪಣೆ ಬರ್ತೀನಿ ಇರ್ಕಾಜಪುರ ಪತ್ತೊಂದು ಅವು ಬುಕ್ಕ ಮಣ್ಣಾಡಂತ ಕೈ ಬೇನಾದು ಬೋಪ್ ದುರ್ದುರ್ದು ಅದು ಬಚ್ಚಿದ ಬೋಪ್ ನಿಕ್ಕಿ ವ್ಯಾಪಾರ ಕಲರ್ ಡ್ರೆಸ್ ನಮಗೆ ವಾರ 2 ದಿನ ಕಲರ್ ಡ್ರೆಸ್ ಅವಳ ಶನಿವಾರ ಬುಕ್ಕ ಬುಧವಾರ ಬುಕ್ಕ ಫುಲ್ ಯೂನಿಫಾರ್ಮೇ ಅವೇ ಒಂಥರ ಕಾವುಂಡು ಅತ್ತೆ ಅಂಚದಿನ ಕಲರ್ ಡ್ರೆಸ್ ಅತ್ತ ಒಂಚೂರು ಓಕೆ ಒಂಚೂರು ಆರಾಮದು ಅಂತೆ ಪಿದಾರ್ದು ನಿಕ್ಲೆ ಬುಕ್ಕ ತಿಕ್ವ ಚಾಲ ಪಡ್ದ ಹಚ್ಚಿ ಡ್ರೆಸ್ ಪಾರ್ದು ಬುಕ್ಕ ತಿನ್ಪು ನಿಜ ಲೇಟ್ ಆಪು ಅದಕ್ಕೋಸ್ಕರ ಸೆಷನ್ ಲಂಚ ಹೋಗಲ್ಲ ನಮ್ಮ ಇತ್ತೆ ಸೆಮಿನಾರ್ ಒಳಗೆ ಹೋಗಿಲ್ಲ ಸೆಷನ್ ಉಂಡು 4 ಗಂಟೆ ಮುಟ್ಟ ಚಪ್ಪೆರ್ನ ಬಚ್ಚುಡು ಮುಲ್ಪೊಂಜಿ 4th ಫ್ಲೋರ್ ಕುಲ್ಲಾದಿರ ಒಂಜಿ ಲಿಫ್ಟ್ ಎಲ್ಲ ಇಜ್ಜಿ ಸಾರಿಟ್ಟೆ ಹೆಣ್ಮ ಜನ ಮಾತ್ರ ಪಾರ ಅಂಚ ಸ್ವಲ್ಪ ಫುಲ್ ರಶ್ ಆಗಿ ಜಾತ ಒಂದು ಬೋನ್ಲಂಪ ನೆನಪುದಿಲ್ಲ ಎನ್ನ ಒಂದ್ರಲ್ಲಿ ಕ್ರಿಕೆಟ್ ಒಂಚುಂಡ Delhi, and he has also started his own academy in Mangalore. ಒಂತ ಪುರ್ತು ಮಾತ್ರ ಮಂದ ಸರಿ ಸರಿ ಮತ್ತಲ್ಲ तेरिया पोषक गाइस फाइनल रीच है रप मात लक्षण ಉಂಡಿತ್ತೆ ಒಂಚೂರು ಬುಡ್ಡಾಗ ಒಂಚೂರು ಜಾಲು ಒಂಚೂರು ಮುಕ್ಕ ಜಾಲು ಡಿಂಗ ಕಜ ಬಂದೇರೆ ಎಂಚ ಬಂದಿರು ಗೊತ್ತಿದ್ದು ಬೀಡ್ದು ಚೂರು ಪೂರ ಉಂಡು ದೊಡ್ಡನೇ ಆದಿಪ್ಪೋಡು ಒಂದು ಮೂಲು ಪೂರ ಇಟ್ಟು ಮಾಡ್ಬಿಡ್ದು ನೀರು ಬತ್ತು ಗಲೀಜ್ ಹಾಕೋಡು ಬರ್ಸಾಗಂತೂ ಗಲೀಜ್ ಹಾಕ್ಬಿಡಿ ಕ್ಲೀನ್ ಪೂರ ಮಾಡ್ತಾರೆ ಪಣ್ಣತ ಕಾರ್ದು ಏನು ನರಕ ಜಾತ್ರೆ ಏತ್ ಕ್ಲೀನ್ ಅಂತ ಲಂಚೆನಿ ಬರ್ಸಾಗ ಇತ್ತನಾಗ ಅಲ್ಲಿ ರಾವೊಂದು ಇದು ಪೂರ ಕುಂಟುದ ರಾಸಿಯೇ ಉಂಡು ಕುಂಟು ನುಂಗೇರ್ನೆ ಕೇಳಿ ಜೊತೆ ಬರ್ಸಾಗ ಪೂರ ini gue aja. ಮಾತಾಡ್ತಾನ ಓಹೋ ಗೋಲಿ ಬಜೆ ಚಾಲ ರೆಡಿ ಆದುಂಡು ಮತ್ತೆ ಪಾರ್ಪಣೆ ನಾನು ಚೂರಡ್ಡು ಗೋಲಿ ಬಜೆ ವೇಸ್ಟ್ ಮಾಡ್ತೀರಿ ಜಾಂಡ ಆತ
इथे पूर उंडत बरं पूजा ಫಸ್ಟ್ ಇಡಾತಿ ಹಂಗೆ ಫಸ್ಟ್ ಯಾನೆ ಬೆಚ್ಚ ಬೆಚ್ಚ ಮಸ್ತ್ ಬೆಚ್ಚ ಉಂಟಾ ಎಂಜ ತಿಂಪಲ್ ತೋಡಿ ತುಲೆ ಮುಲ್ ತುಲೆ ಇತ್ತೆ ಗೊತ್ತಾ ಮಗಳು ಕೊಡ ವಾರೆ ಆಯ್ತು ಓಡಿ ಬರ್ತೀನಿ ಒಂದು ಗೋಳಿ ಗೋಳಿ ಚಪ್ಪನು ನಿಂಗು ಓಕೆ ಹೆಚ್ಚಿರ ಚಪ್ಪನಲ್ಲಿ ಖಾಲಿ ಅನ್ಕೊಂತು ಬೊಕ್ಕ ಅಂತ ಸಣ್ಣಗುಲು ಚಿನ್ನಗುಲು ಪೆಟ್ಟು ತುಲೆ ಬಂಟುಡೆ ಚಪ್ಪನ ಚೂರು ಚಪ್ಪಲ್ ಚೀಪಾಗಿ പറന്ന് പറന്ന് പണ്ട് സോഫ്റ്റ് സോക്കാപ്പത എഡ്ഡ പറന്ന് വേണ്ട നെക്സ്റ്റ് മന്ത് പോടാം എഡ്ഡാത്തുണ്ട് പണ്ട് ഞാൻ നിൽപ്പനെ ಬೈಯಾಗಿತ್ತು ಚಿಂಕಾಣಮ ಇತ್ತೆ ಪುರ ಅದಾಂಡೆ ನಾನು ಒಂಚೂರು ಬರೆಯರೆ ಪುರ ಉಂಡು ಅಂಚೆರಿತೆ ರಾತ್ರಿ ಆಗಿತ್ತೆ ಪಗೆಲು ಸೊಪ್ಪು ತಗಜಿ ಬಂತಿತ್ತೇನೆ ರಾತ್ರಿ ಗಜಿ ಪಿಚ್ಚಿ ಬಂದು ಕೋರಿ ಬಂದಿದ್ದೇನೆ ಕೋರಿದೊಟ್ಟಿಗೆ ಚಿನ್ನು ಪತ್ತಿರಿ ಅಂತದಲ್ಲ ಪಂಡ ಅತ್ತ ರೊಟ್ಟಿ ಚಿನ್ನು ರೆಡಿ ಮಾಡ್ತಿದ್ರಲ್ಲ ಸಣ್ಣ ಕೋರಿ ಮೂರೊಂದಲ್ಲ ಅಮ್ಮ ಗಜಿ ಪುರ ರೆಡಿ ಮಂದಿತ್ತೇರಿ ಯಾರೇ ಪುರ ಅದು ಚೆನ್ನಿಲಿ ಸಣ್ಣಗಿತ್ತು ಒಂಜಿ ಬೇಲೆ ಇಕ್ಕದಂಟದ ಅಂದು ಎನ್ಮರ ಕರ ಬೇಲೆ ಅವನು ಅಲ್ಲ ಮೀದಲ ಹತ್ತಿಜಿ ಬೆಚ್ಚರಿ ಇರ್ಲದಿತ್ತಲ್ಲ ಚೌಳಿ ಅವನ ತುಳಿ ಬಾಯಿ ಪಡ್ನೆ ಇದಕ್ಕೆ ಅಂದು ಕೋಲ್ಡ್ ನೀರು ಆಸೆ ಮುರಂದ ಕವೇನೆ ಮರಂದಿದ್ದಾರೆ ಅವೇ ಒಂದೇ ತಂದಿದಿ ನಮ್ಮಲ್ಲಿ ಚೌಳಿ ಇರು ವಿಪ್ಪವೇನೆ ಮಲೆ ದಾಯ ಪಂಡಂಬಳಿ ಬೆಚ್ಚನೀರ ಒಡೈಕ್ ಬರ್ಸದ ಬಗ ಮಾತ್ರ ಬರ್ಸದ ಬಗ್ಗೆ ಎಲ್ಲ ಚೌಳಿ ಬಿಪ್ಪುಜಿಯರು ಇದು ಚಳಿ ಆಗುದ ಕಮ್ಮಿ ಪೂಜನ್ ದರೆಕ್ ಪೂರ ಈ ಎಡೆ ಗಟ್ಟಿಲ್ಲ ಸಣ್ಣ ಒಂಜಿ ಕಾಮಿಡಿ ಕಲ್ಲಿ ಸಣ್ಣ ಅವು ಮೂರು ಮಲ್ಲಿ ಬಂದ ರೆಡಿ ಬಂದಾಳು ಒಂದು ಆಲಿಚ್ಚಿ ಒಂದು ಪುಂಡಿಲ ರೌಂಡ್ ಮಣ್ಣು ಪುಂಡ್ಲ ಆಟನು ಕೊಂಚೂರು ಬೆಚ್ಚಮ್ಮನಾತೆ ಸೋಟಿ ತುಷ್ಪಾವೆ ಎಂಚ ಮಣ್ಣು ಚಿನ್ನೊಂದು ಯಾನ್ ಎಂಚ ಮಣ್ಣು ತೋರಿಸ್ಪಾವಣೆ ಚಿನ್ನು ಯಾಂದಲ ಮಣ್ಣು ಪೆರ ಹೋಗ್ತಿ ಹಂದ ಪುರ ಅಮ್ಮ ರೆಡಿ ಮಂದಿತ್ತೆ ಅಂದ್ರೆ ಕೊದಿಯಾಡು ಅಂತಲೇ ಗಾಯಸ್ ಮಾತಾ ಅಂಡು ರೊಟ್ಟಿ ಕಜಿಪುರ ಅಂಡು ನನ್ನ ಮನಸ್ಸು ಮಂತದ್ದು ಜಪ್ಪುನಿ ಅಂಚನೆ ಎಲ್ಲ ಬೇಗ ಲಪ್ಕೊಂಡು ಕಾಲೇಜಿಗೆ ಅಂಚದು ಈ ಲಾಕ್ಡೌನ್ ಬಂದು ಕ್ಲಿಕ್ ವಿಡಿಯೋ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.